Welcome back friends. ಎನ್ನ ಯೂಟ್ಯೂಬ್ ಚಾನಲ್ಗೆ. ಎಂಕುಲಿನಿ ಅಲಂಗಾರದ ಗೋಲ್ಡನ್ ಗೇಟ್ ಹೋಟೆಲ್ಗೆ ಬೈದ. ಬಲೆ ಬಲೆ ಅಮ್ಮ, ಎಂಜೆವು? ಹಾಂ. ಸಾರು ಸಾರು ಸೂಪ್. ಬೆಚ್ಚುಂಡ. ಒಯ್ಕಲ ಬೊತ್ತುಂಡಿಗೆ. ಅವು ಅಷ್ಟಮಿದೆ ಉಂಗಾದಿತ್ತಿ ನಮ್ಮರಲ್ಲಿದ್ದ ಉಂಗಾದಿತ್ತಿ. ಹಾಂ, ಸೂಪ್ ಎಂಚೊಂಡಿ? ನೋಡಿಲ್ಲ ಗ್ಲಾಸ್. ಉಪ್ಪಡಿ ಒಳ್ಳೆ ಎಡ್ಡೆ ಮುಂಚಿನ ಅಂದು ಕಫ ನೀರು. ತದೇವು ಪಚ್ಚೋಡಿ ಬಂಡಿ ಇಂಜ ಹೆಂಗೆ ಗೊತ್ತು. ಸರಿ, ಓಲ್ಲರು ಓ ಹೋಟೆಲ್? ಗೋಲ್ಡನ್ ಗೇಟ್. ಅಂದ, ಎಂಚ ಉಂಡು ಪೂರ ವ್ಯವಸ್ಥೆ ಮಾತ್ರ? ಮತ್ತೆ ಒಂಜಿನ ರೌಂಡ್ ಆಡು. ತೋಡಾದ್ರೆ. ಹಾಂ, ಎಂಜಿನ ಒಂಜಿ? ತೊಟ್ಟು ತೊಂದ್ರೆ ಇಜ್ಜಿ, ಕೆಲವು ಬತ್ತಂದು. ತಿಂದಲ ಅಂಚೆ ಎಂಜಿನ ಗೊತ್ತುಜ್ಜಿ. ಎಂದ ಅತ್ತಿ ಅಮ್ಮ, ಅವು ಈ ಲಾಸ್ಟ್ಗೆ ಎಂಜ ತಿಂದಿನು? ನಂಬರ್ ಇರ್ತಲ್ಲ ಅಷ್ಟು. ಉಂದು. ಎಂಜ? ಅವು ದೊಂಬಡು ಪೂರ ದೀಪ ಉಂಡದು ಕಣತೆ. ನಂಬರ್ ಕೊಡ್ಲಿ. ಅವು ತೋಡ್ದ ಎಟ್ಟಿದೆ. ಕಡಪುಡ್ಲಿ. ತೋಡ್ದ ಎಟ್ಟಿ. ಈ ಜೀವಕ್ಕೆ ಪಣ್ಲಿಂಕ್ ನಂಬರ್ ಟೈಪ್ ಮಲ್ಪು. ಅನ್ನ ಪರ್ಬ ಪರ್ಲಿ ನನ್ನ ಸರ್ಬತ್. ಆ ಪಿಂಗಾರ್ ವಾಲ್ ಪೊಂಜು ಸರ್ಬತ್ ವಾಲ್. ದಾದಿ ಇರ್ನ ಮಸಾಲೆ. ದಾದಿ ಬಾರಿ ಖುಷಿ. ಕಾರು ಕಾರು ಓಲೋಲು ಉಂಟದು. ಹಾಂ. ಅಲ್ಲ, ಅಡಿಗೆ ಅಡಿಗೆ ಅಲ್ಲ, ನೆಕ್ ನೆಕ್ಕು ಕುಲ್ದಿ. ಹಾಂ, ಕೇಳಿ ಕೇಳಿ ಬಂದಿಲ್ಲ ನನಗೆ. ಅಲ್ಲಮ್ಮ, ಚಕ್ಕರೆ ಗಣ ಇದು ಪತ್ತೊಂದು 4 ಗಂಟೆ ಚಾವಲ್ ಪೆರು. ಬಾಯ್ ಫ್ರೆಂಡ್ಸ್. ಎನ್ನ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಬಾ ಬಾಯ್. ಕೈದೇಕಿ ಜನ. ಕೈ. ಅಲ್ಲ.